ಹಾಯ್ ಹಲೋ ನಮಸ್ಕಾರ ಮತ್ತೆ ಒಂದೇ ದಿನ ಎರಡು ವಿಡಿಯೋ ದಾದ ಅಪ್ಲೋಡ್ ಮಾಡ್ತಂದು ಏನೊಂದುಲ್ಲಾರ ಎಸ್ ವಿಷಯದಾದ ಪಂಡ ವಾಟ್ಸಪ್ ನೀವು ಅಪ್ಡೇಟ್ ಬೈದು ನೀವು ಅಪ್ಡೇಟ್ ಆಗ್ತದೆ ಪಂಡ ನಿಕುಲ್ತಿ ನೀ ಕಾಂಡ ಓಪನ್ ಮಾಡ್ಕೊಳ ಕಾವಾಡು ಇದು ನೀನು ಎದಗಂಡಲ್ಲ ಅವಡು ನೋಟಿಫಿಕೇಶನ್ ಮಾಡ್ಕೊಡು ಎಂಚ ಬಂದು ಸೈಡ್ ಫೋಟೋ ತೂವಲ್ಲಿ ಲೇಬುದು ಎಸ್ ಇಂಚ ಮೆಸೇಜ್ ನಿಕಲೇ ಬೈದು ನಿಕುಲು 100% ಇಯರ್ಲ ಓದೋದು ಉಪಾಯ ಉದಯದ ಬಗ್ಗೆ ಕೆಲವರಿಗೆ ಅದು ಗೊತ್ತುಪ್ಪೇನು ಕೆಲವರು ಪಂಡ ನನ್ನ ಫ್ರೆಂಡ್ ಆಗ್ಲಿ ಬೊಕ್ಕ ಆದರ್ಶ್ ಮತ್ತೆ ಪಂಡ ಉದಯದ ಬಗ್ಗೆ ವಿಡಿಯೋ ಮಾಡ್ಕೊಂಡು ಅಂಚಾದ ವಿಡಿಯೋ ಮಾತಾಡೋದಿಲ್ಲ ಒಂದು ನೋಟಿಫಿಕೇಶನ್ ಏನ ಪಂಡ ನಮ್ಮ ಪ್ರೈವೇಸಿ ಅಪ್ಡೇಟ್ ಅಗ್ರಿಕೆ ಏನು ಪ್ರೈವೇಸಿ ಅಪ್ಡೇಟ್ ಪಂಡ ಏನ ಪಂಡ ನಮ್ಮ ಪ್ರತಿ ಒಂಜಿ ಡಾಟಾಲ ಅಕುಲು ಟ್ರ್ಯಾಕ್ ಮಲ್ಪು ಅಂದ ಅಕುಲು ಅಪ್ಡೇಟ್ ಕೇಂದ್ರ ಒಂದು ಏನಕ್ಕೆ ಗೊತ್ತುಜ್ಜಿ ಅಂಡ ನಮ್ಮ ವಾಟ್ಸಪ್ ಯೂಸರ್ ನಕುಲು ಯೂಸ್ ಮಾಡ್ಬೋಡ ನಾವೇನು ಅಗ್ರಿ ಕೊರಡೆ ಹಾಕೊಂಡು ಒಂದು ಏರಿಯಾಗೆ ಬೈಜ್ಜಿ ಅಕುಲ್ ಟೆನ್ಷನ್ ಮಾಡ್ಕೊಡೊಂದಿಜ್ಜಿ ಇನಿ ಎಲ್ಲೆಡು ಬರು ಇದಿಂದ ಪ್ಲೇ ಸ್ಟೋರ್ ಹೋಗೋದು ಅಪ್ಲೋಡ್ ಮಲ್ಪಲೆ ಸಾರಿ ಅಪ್ಡೇಟ್ ಮಲ್ಪಲೆ ಅದಾಗ ಬರು ಎನ್ನೆಟ್ಲ ಬತ್ತಿಜ್ಜಿ ನಾನು ಅಪ್ಡೇಟ್ ಮಾಡ್ತೆ ಅದ ಬರ್ತದೆ ಒಂದು ಮೇನ್ ಏನ ಬಂದಾಗ ನೆಟ್ ಒಂಜಿ ನಮ್ಮ ಡಾಟಾ ಲೈವ್ ಟ್ರ್ಯಾಕ್ ಮಲ್ಪೇರು ಅಕುಲು ಅಲ್ತ ಬಕ್ಕ ಲೈವ್ ಟ್ರ್ಯಾಕ್ ದೇ ಮಲ್ಪೇರು ಬಂದಾಗ ಅವು ಅಕುಲು ಇತ್ತೆ ಜಸ್ಟ್ ಕೇಂದಿನಿ ನೆಟ್ ದುಂಬುಲ ನಮ್ಮ ಡಾಟಾ ಟ್ರ್ಯಾಕ್ ಮಾಡ್ತಾರೆ ಈಗ ಕೂಡ ಎಕ್ಸಾಂಪಲ್ ನೀವು ಕಂಟಿನ್ಯೂ ಲ್ಯಾಪ್ಟಾಪ್ ಮನಿ ಮೆಸೇಜ್ ಪಂಡತೆ ಗೋನೆ ಎಲ್ಲ ಪ್ರವೀಣ್ ಎಲ್ಲ ಹಾಗಾದ್ರೆ ಎಕ್ಸಾಂಪಲ್ ತಿಂತಾನೆ ಗೋನೆ ಪ್ರವೀಣ್ ಆಗಿ ಲ್ಯಾಪ್ಟಾಪ್ ಬಗ್ಗೆನೇ ಮೆಸೇಜ್ ಮಾತೊಂದು ಇತ್ತೇಂಡ ಗೋನೆ ಫೇಸ್ಬುಕ್ ಓಪನ್ ಆಗವಡು ಇನ್ಸ್ಟಾಗ್ರಾಮ್ ಓಪನ್ ಆಗವಡು ಹೋಯ್ತಾ ಲ್ಯಾಪ್ಟಾಪ್ ಆ್ಯಡ್ ಬರ್ಕೊಂಡು ಸೊ ಒಂದು ಐಕೋಸ್ಕರ ಅಪ್ಡೇಟ್ ದಿತ್ತೇರು ದುಂಬಲ ಬರೋದಿತ್ತು ನಾನು ಈ ಸಲ ಒಂಚೂರು ಜಾಸ್ತಿ ಉಂಟು ಜಾಸ್ತಿ ಏನೋ ಬಂದಾಗಿತ್ತೆ ವಾಟ್ಸಪ್ ಪೇ ಮಲ್ಪ ನಮ್ಮ ಅಮೌಂಟ್ ಟ್ರಾನ್ಸ್ಫರ್ ಮಲ್ಪರೆ ಹಾಕೊಂಡು ಎಸ್ ವಾಟ್ಸಪ್ ಅಮೌಂಟ್ ಪೇ ಮಲ್ಪರೆ ಹಾಕೊಂಡು ಗೂಗಲ್ ಪೇ ಫೋನ್ ಪೇ ಅಂಚನೆ ಅಂಚಾದು ಲೈವ್ ಲೊಕೇಶನ್ ಡಾಟಾ ಅಪ್ಡೇಟ್ ಮಾಡ್ಪೇರು ಅದ್ರ ಬಗ್ಗೆ ನಮಗೆ ತುಂಬ ವಾಟ್ಸಪ್ ಮೆಸೇಜ್ ಬ್ಯಾಕಪ್ ದೀವರ ಆಗಿತ್ತು ಪಂಡ ಬ್ಯಾಕಪ್ ಮಾಡ್ತಿದ್ದು ಬೇರೆ ಪ್ರೊಸೆಸರ್ ಒಂದು ಮಲ್ಪರ ಆಗಿತ್ತು ಐ ಟಿ ಫೀಲ್ಡ್ ದಾಗಲೇ ಗೊತ್ತುಪ್ಪು ಎಂಗ್ಲೈತ ಬಗ್ಗೆ ಜಾಸ್ತಿ ಗೊತ್ತಿಜ್ಜಿ ಆಡ ಇತ್ತೆಂಚತ್ತು ಇತ್ತೆ ನಮ್ಮ ಮೆಸೇಜ್ ಡಿಲೀಟ್ ಮಾಡ್ತಂಡಲ್ಲ ವಾಟ್ಸಪ್ ದಾಕುಲು ಅವು ಮೆಸೇಜ್ ಒಂದೇ ಸಮಯ ಇವನ್ವರೆಗೆ ಪಂಡ ಅಕಲ್ನ ಸೇಫ್ಟಿ ಏನಕ್ಕ ಬೋರ್ಡ್ ಹಾಪನೊಂದು ಯೂಸ್ ಹಾಪನೊಂದು ನಾನಂತ ಜಾಗ್ರತೆ ಉಪ್ಪುಲ ಗೋಣ ಗೊತ್ತಾಡದ ನಾನು ವಾಟ್ಸಪ್ ಏನೇನ ಮೆಸೇಜ್ ಮಾಡ್ಕೊಂಡು ಹಾಕ್ತು ಮಾತಾವಲ್ಲ ವಾಟ್ಸಪ್ ತಗೊಂಡು ಪೇರು ಲೈವ್ ಟ್ರ್ಯಾಕ್ ಮಾಡ್ತಂದು ಪೇರು ಓಕೆ ಒಂದಿತ್ತು ಮೈನ್ ಪಂಡ ಒಂದೆತ್ತ ಚೂರು ಬರತೇಂದು ಏನನ್ನ ಓದುವೆ ಓಕೆ ಎಸ್ ಅವೇ ಒಂದು ಏನಕ್ಕೋಸ್ಕರ ಇಂಚ ಅಪ್ಡೇಟ್ ದಿತ್ತೇರು ಪನ್ನಾಗ ವಾಟ್ಸಪ್ ಅಂಡರ್ಡ್ ಬೈ ಫೇಸ್ಬುಕ್ ಪಂಡ ಖಾಲಿ ಫೇಸ್ಬುಕ್ ಒಂಜಿ ಕಂಪನಿ ಅವು ಐತ ಅಂಡರ್ಡ್ ಮಸ್ತ್ ಉಂಡು ಸೊ ಒಂದು ಕಂಪನಿ ದಕ್ಕಲು ಆ್ಯಡ್ ಪಂಡ ಅಕಲ್ನ ಪ್ರಮೋಷನ್ಗೋಸ್ಕರ ಅವೇನು ಯೂಸ್ ಮಾಡ್ಬೋದು ಪಂಡ ಅಕಲ್ ವಾಟ್ಸಪ್ ಅಕಲೆಗಾಯನ ಯೂಸ್ ದಾಲೆ ಅಜ್ಜಿ ಅದಕ್ಕೋಸ್ಕರ ನಿಕುಲು ಏರ ಪೋಡೆಚ್ಚಿ ಅವು ನೋಟಿಫಿಕೇಶನ್ ಬತ್ತಂದು ಅಗ್ರಿ ಕೊರಲಿ ನಮ್ಮ ದುಂಬುಲಾಗಲು ಡಾಟಾ ಕಂಡು ಬಂದಿತ್ತೀರು ಇತ್ತೆ ಕಂಡು ಬಂದು ಲೀಗಲ್ ಅದು ಇದ್ರ ಪಂದು ದೆತ್ತೊಂದುಲ್ಲೆ ರಾತಿ ಪಕ್ಕದ ಅಜ್ಜಿ ವಿಡಿಯೋ ಯೂಸ್ಫುಲ್ ಉಂಡೊಂದು ಎನ್ನುವೆ ಪಂಡ ಓಕೆ ನಮ್ಮಂಚಿನ ಜವನಿಯರಿಗೆ ಗೊತ್ತುಪ್ಪಡು ಒಂಚೂರು ಗೊತ್ತುಪ್ಪ ಅಂದ ಕಡೆಗೆ ಮತ್ತೊಂದು ಮಾಹಿತಿ ಇಷ್ಟ ಒಂದೆನ್ನುವೆ ಒಂದು ವಿಡಿಯೋ ಲೈಕ್ ಮಲ್ಪಲೆ ಅಂಚೆನೆ ಮುಂದಿನ ಬಗ್ಗೆ ಗೊತ್ತುಪ್ಪ ಅಂದ ಕಡೆಗೆ ಇತ್ತೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಒಂಜಿ ಮಲ್ಪ ಮದಪ್ಪು వచ్చి 5,000 ಸಬ್ಸ್ಕ್ರೈಬ್ ಆಯ್ನತ್ತು ಬೇಗ ಕಂಪ್ಲೀಟ್ ಮಲ್ಪಲೆ 5,000 ಸಬ್ಸ್ಕ್ರೈಬ್ ಆಯಿ ಬಕ್ಕ ಗೋಣನ ಲೆಕ್ಕೊಡು ಗಿವ್ ಅವೇ ಉಂಡು ನಾಯಿ ಮರಳಿ ವ್ಲಾಗ್ ಬಂದಿತ್ತೇನೆ ತೂದುಪ್ಪಾರು ಓಕೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನಿಗಲ ಸಪೋರ್ಟ್ ಇಂಜೇನೆ ಪಾಡ್ ಬೈ ಬೈ ನಾನು ತಿಂಚಿದ್ದಾನೆ ವಿಡಿಯೋ ಮಾಡ್ತಾ